ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಒಂಜಿ ಪುಂಡಿಗೆ ಅರಿಪಾಡ್ದಿಕ್ಕ ಒಂಜಿ ಪಾವು ಬೋಲಂತರಿ ಒಂಜಿ ಪಾವು ಕಟ್ ಸಾಂಬಾರ್ ಅಂದೇನು ಇತ್ತ ಬೈಯಾಗ ನೀರು ಪಾಡ್ದಿಂಡ ಕಾಂಡೆ ಕಡೆ ಎರೆಗ್ ಅಂತ ನೀರು ಪಾಡ್ಗನಿಕ್ಕು ಇಂದು ಬೋದುಲೋಡು ಸರಿ ಇಟ್ಟು ಬೋದುಲೋಡು ಕಾಂಡೆ ಲಕ್ಕದಿಂದೇನು ಕಡೆಯೋಡು ಪುಂಡಿಗೆ ದೀಕ ಇಂಚನೆ ಬಾಯ ಮುಚ್ಚಿದ್ದೀಕ ಅಂದೇನು ಇತ್ತೆ ಅರಿ ಬೋದುಲುಂಡು ನಾನೊಂದೇನು ಕಡೆಯರ ಪಾಡ್ಗ ಗ್ರೈಂಡರ್ಗೆ నేను ఎడ్ಡೆ దెక్కుదు ಒಂದು 2 ಸತಿ ದೆಕ್ಕದು ಕಡಾರ ಪಾಡ್ಗ ನಮ್ಮ ಇತ್ತೆ ನಮ್ಮ ಆರಿನ ಗ್ರೈಂಡರ್ ಪಾಡ್ಗ ಅರಿ ಸಣ್ಣ ಒಂದುಂಡು ಜೋರು ಸಣ್ಣ ಹೊಡ್ಕೊಂತಿಜ್ಜಿ ಅದ ಸಣ್ಣ ಅಂಡ ಯಾವು ಪುಂಡಿಗೆ ಕಲ್ಲುಡು ಪಾಂಡ ಭಾರಿ ಟೇಸ್ಟ್ ಬರ್ಬೋದು. ಮಿಕ್ಸಿಡ್ ಪಾಡ್ನೆಲ್ಲ ಕಲ್ಲುಡು ಪಾಡೋಡು ಅರಿನ ಎಡ್ಡೆ ಹಾಕೊಂಡು ಒಂತೆ ಉಪ್ಪು ಪಾಡ್ಗ ಕಡೆನಾಗ ಮತ್ತೆ ಅರಿ ಸಣ್ಣ ಅನ್ಬತ್ತು ನನ್ನ ದೆಪ್ಪೋಲಿ ಸಣ್ಣ ಆಗ್ತದೆ ಈ ತಾಂಡ ಯಾವ ಮತ್ತೆ ಬಂದ ದೆಪ್ಪುಗ ಮತ್ತೆ ಬಂದ ರೆಡಿ ಆಂಡ್ ಕಡಿತಿನ ಬಂದ ನನ್ನ ಪುಂಡಿ ಮಲ್ತು ದೀಕ ತೊಂದೊಡ್ಡು ಬೇಯರ್ ದಿಕ್ಕ ಒಂದೇನು ಎತ್ತೆ ಪುಂಡಿ ಮಲ್ಪುಗ ಎತ್ತೆ ಪುಂಡಿ ರೆಡಿ ಆಂಡ್ ನಮ್ಮ ಬೇಯರ್ ದಿಕ್ಕೊಂದೇನು ಪುಂಡಿನ ಮತ್ತೆ ಪುಂಡಿ ರೆಡಿ ಅಣ್ಣಮ್ಮ ಸರಿ ಬೇಯ್ದುಂಡು ಎಡ್ಡೆ ಆತಂಡು ಪುಂಡಿ. ಹಾಯ್ ಫ್ರೆಂಡ್ಸ್, ಇನ್ನೊಂದು ಅರ್ಧ ಕೆಜಿದ ಹತ್ತು ನಮ್ಮ ಎಟ್ಟಿಂಡು ಒಂದು ನೆಟ್ಟಿಟ್ಟು ಎಟ್ಟಿ ಪುಂಡಿ ಎಂಚ ಮಲ್ಪುಂಡು ಮನ್ ತೂಕ ನಮ್ಮ ಇನಿ ಇತ್ತೆ ನಮ್ಮ ಎಟ್ಟಿ ಮಲ್ಪುಗ ಫಸ್ಟ್ ಆಯ್ತಾ ಮಂಡ ದೆಪ್ಪೋಡು ಮಕ ಬೀಲ ಪೆರಿ ಬೀಲ ಮಕ ಇಟ್ಟು ಒಂಜಿ ನೆಟ್ಟೆ ಕಪ್ಪುದ ಒಂಜಿ ಉಂಡು ಒಂಜಿ ಬಲ್ಲು ಲೆಕ್ಕೊಂಡು ಅವೇನು ಎಂಚ ಹೋಯ್ತು ದೆಪ್ಪೋಡು ನಮ್ಮ ಫಸ್ಟ್ ಮಂಡೆ ಅದಕ್ಕ ಬೇರಿ ಇವಂದೇನು ಮಾತು ಫಸ್ಟ್ ಮಂಡೆ ಅದಕ್ಕ ಬೇರಿ ಇವಂದೇನು ಮಾತು ದೆಪ್ಪೋಡು ಅದಕ್ಕ ಬೀಲ ಅದಕ್ಕ ಮೂಲೊಂಜಿ ಕಪ್ಪುದೊಂಜುಂಡು ತೇಟದ ಚೋಲ್ದೆ ನಮ್ಮ ಒಯ್ತು ಕ್ಲೀನ್ ಮಾಡ್ತದು ಪಾಡ್ದು ಎಣ್ಣೆ ಪಾಡ್ಗ ಒಂಚೂರು ಕ್ಲೀನ್ ಆಡ್ ಕಾಲ್ ಎಡೆ ಮುಂಚಿ ಗ್ಯಾಸ್ ಆನ್ ಮಾಡ್ಬೇಕೈತೆ ಜೀರಿಗೆ ಒಂದು ಚಮಚ ಅಂಚೆನೆ 2 ಚಮಚ ಕೊತ್ತಂಬರಿ ಐನು ಉದ್ದ ಮುಂಚಿ ಐನು ಕುದ್ದೆ ಮುಂಚಿ ನಿತ್ತೆ ಬೆಚ್ಚವಾಡು ಒಂಜಿ 4 ಬೆಳ್ಳುಳ್ಳಿ ಎಸಲು ಐನು ಕುದ್ದೆ ಮುಂಚಿ ಅರ್ಧ ಗಂಟೆ ಸಾರಾಯಿ ಇದು ನೀರುಳ್ಳಿ ಅನ್ನನ ಯಾವ ಬಂದ್ ಮಾಡ್ಬೇಕು ಗ್ಯಾಸ್ ಇತ್ತು ನಮ್ಮ ಮಿಕ್ಸಿಗೆ ನಮ್ಮ ಸಾಮಾನು ಪಾಡ್ಗ ಅಂಚೆನೆ ಒಂಚೂರು ಅಂಜಿ ಕಾಲು ಮಂಜಲ್ ಪಾಡ್ಗ ಅಷ್ಟು ಮುಂಚಿ ಪಾಡ್ಗ ಒಂಚೂರು ನೀರು ಪಾಡ್ಗ ನಮ್ಮ ಪೊತ್ತಿ
ರೈನ್ ಮಲ್ಪುಗ ಅಂಜಿ ಕಾಲು ಮಂಜಲ್ ಪಾಡ್ಗ ಬೊಕ್ಕ ಒಂಜಿ ತುಪ್ಪುಲಿ ಬಾಜನ ದಿಯೆ ಬಿಸಲ ದಿಯೆ ಒಂಜಿ ಇತ್ತೆ ಒಂತೆ ಎಣ್ಣೆ ಪಾಡ್ಗ ನಮ್ಮ ಅರೆಪ ಗ್ರೈಂಡಾಂಡ್ ಯಾವ ಸಣ್ಣ ಇನ್ನು ಒಂಚೂರು ನೀರುಳ್ಳಿ ಪಾಡ್ಗ ಒಂಜಿ ಅರ್ಧ ನೀರುಳ್ಳಿ ಪಾಡ್ಗ ನಿಕ್ಕು ಇತ್ತೆ ಎಣ್ಣೆ ಬೆಚ್ಚಾಂಡ್ ಒಂಚೂರು ಬೆಚ್ಚವಾಡು ಈರುಳ್ಳಿ ಪಾಡ್ಗ ಎಟ್ಟಿನ ಪಾಡ್ಗ ಅಂಚನೆ ಮೆಸಲ್ ತಪ್ಪು ಪಾಡ್ಗ ಒಂಜಿ ರಡ್ಡು ನಾನು ಅರೆಪ್ ಪಾಡ್ಗ ನಮ್ಮ ಐಕ್ ಎಟ್ಟಿವಂತೆ ಬೆಚ್ಚವಾಡು ಒಂದು ಅದಾದ ಪದೀಕ ಅಜಿ ತೆಲುಪುಲ ಅರೆಬಲ್ಲಿ ಅದಾವಡು ಯಾಕೆ ನೀರು ಪಾಡ್ಗ ಮತ್ತೆ ಅರೆಪು ಕೊದಿಯೊಂದುಂಡು ನಮ್ಮ ಎಟ್ಟಿ ಪುಂಡಿದ ಸರಿ ಕೊದಿಯೊಂದು ನಮ್ಮ ಒಂತೆ ಅರೆಪುಗು ಉಪ್ಪು ಪಾಡ್ಗ ಉಪ್ಪು ಮತ್ತೆ ನಮ್ಮ ಎಟ್ಟಿ ಪುಂಡಿ ರೆಡಿ ಆಂಡ್ ಮತ್ತೆ ಒಂದೊಂತೇನೆ ಪುಂಡಿ ಪಾಡ್ಗ 10 ನಿಮಿಷ ಉಪ್ಪು ಪಾಡ್ನೆ ಎಟ್ಟಿ ಒಂದು ಹೋಯ್ತೊಂಡು ಸರಿ ಇಟ್ಟು ಎಟ್ಟಿ ಪುಂಡಿ ನಮ್ಮ ರೆಡಿ. ಹಾಯ್ ಫ್ರೆಂಡ್ಸ್, ನಮ್ಮ ಎಟ್ಟಿ ಪುಂಡಿ ರೆಡಿ ಆಂಡಿನಿ ಅಂಚನೆ ನಿಕ್ಕುಲ್ಲ ಒಂದು ಮಲ್ಪರ ಟ್ರೈ ಮಲ್ಪಲೆ ಎಂಕ್ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬಾಯ್.